ಕೋಟಿ ಚೆನ್ನೈರ್ನ ಪಾಡ್ದಾನದ ಬಹುಮುಖ್ಯ ಭಾಗವಾಯಿನ ಬುದ್ಧಂತ ಬೀರನು ಇದಮುಟ ನಮ್ಮ ತೂಯ ಕೇಂಡ ಬುದ್ಧಂತರು ತನ್ನ ಕೆಟ್ಟ ಗುಣದವರ ಕೋಟಿ ಚೆನ್ನೈರ್ನ ಕೈತು ಹತಾಯಿರು ಬುದ್ಧಂತರ್ನ ಕೆಟ್ಟ ಗುಣಕ್ಕೂ ಪೂರಕವಾದ ಕೆಲಸ ಮಾಡ್ತಂದಿದ್ದಾನೆ. ಕೃಷಿ ಪ್ರಧಾನ ఆయన ರಾಜ್ಯೋಡು ಬೇತೆ ಬೇತೆ ಕೆಲಸ ಮಾಡ್ತಂತಿನ ಅಂಚನೆ ಪಾಪದ ಜನಕುಲಿಗೆ ಭಂಗ ಕೊರೊಂದಿತ್ತಿನ ಜನಕುಲಿಗೆ ಕೋಟಿ ಚೆನ್ನೈ ತಕ್ಕ ಶಾಸ್ತಿ ಮಲ್ಪೇರು ಅವೆಡ್ದೊಕ್ಕ ಪಡುಮಲೆ ಬುಡ್ದು ಪೋಪೇರು ಫಲಿ ಕಿನ್ನುದಾರ ನಡೆ ಪೋಪೇರು ಪಂಜದ ದಿಂಡು ಮಲೆಟ್ಟು ಪಾರಾಪೇರು ಬ್ರಹ್ಮದೇವರಿಗೆ ಪರಕೆ ಸಂದೇವರು ಬೊಕ್ಕ ಹೆಣ್ಮೂರಿಗೂ ಪೋದು ಸತ್ಯದ ಸಂದೇಶವನ್ನು ಸಾರಿದು ಬಲಿದಾನ ಆಗ್ತೇವೆ. ಪಾರ್ದಾನದ ಈ ಕಥಾನಕವನ್ನು ನಾನು ನಮ್ಮ ದುಂಬುಗು ತೂಕ ಮಾಮಿ ಸೊನ್ನೆ ಸೋಮು ಬೈದೆದಿ ಬಲಿಲ ಕಿನ್ನಿದಾರು ಉಲ್ಲೊಲುಯೇ ಅಕ್ಲೆಗ್ ಪುಟ್ಟಿನ ಬಾಲೆಲು ಉಂಡು ಇರುವೆರು ಇನೆ ಉಲ್ಲ ಬಂಟೆರುಗಾಯೇ ಡೆನ್ನ